ಕೈಕ್ ತಾಗದು ಕೆತ್ತರ ಅಟ್ಟದು ಓತುನು ಅಂಚಲ ಪಂತಿ ಪೆರೆ ಪಾಟಿಕೆಂಬೇರ್ನ ಅಣ್ಣ ಪಂತಿ ಪಂತಿ ಬಿ ಹೊಡಿದಿರಾಗೆ ಹೆಂಗ ಬಿಯರ್ ಇರ್ತಲ್ಪ ನಂಗೆ ಐಟು ದಾಯ್ತ ಖುಷಿಯ ಗೊತ್ತುಜಿ ಮಾರೆ ಆ ಕೈಪೆ ಬಿಯರ್ ಅಂಚ ಪಂಡಿಗೆ ಅಂತ ಎಷ್ಟು ಮಂತ್ ಗೊತ್ತುಜಿ ಅవి ನಾವು ಸ್ಮೆಲ್ಲಿಗೆ ಇಂಕ ನರಕಾಪು ಎಂಚ ಪರ್ಪೆರ ದೇವರೇ ಏನು ಗೊತ್ತುಂಡ ಇಂದ ಮಸ್ತ್ ಜನ ಮೆಸೇಜ್ ಮಾಡ್ತೇರು ದಾದ ಪಂಡ ವರ್ಕ್ ಫ್ರಮ್ ಹೋಮ್ ಜಾಬ್ ಇತ್ತನ ಪಲ್ಲೆ ಪನ್ಪರು ಹಾಯ್ ಮಾತ್ರೆಗಳ ನಮಸ್ತೆ. ಸೊ ಮಸ್ತ್ ದಿನ ಬೊಕ್ಕ ತೋಟದ ವ್ಲಾಗ್ ಮಂತಂದಲ್ಲೇ ಕಂಡನಿಲ್ಲ ಒಳ್ಳೆ ಇರ್ತಲೆ ಕಂಡನಿ ಪಿರಾವಡೆ ದಾಲಜಿ ಜಸ್ಟ್ ಡೈಲಿ ಲೈಫ್ ವ್ಲಾಗ್ ಮಂತಂದಲ್ಲೇ ದಾದ ವಿಷಯ ತಿಕ್ಕೊಂಡು ಬಂದ್ರೂಕ ಹೈಲೈಟ್ಸ್ ತೂದುಪ್ಪಾರು ತಮ್ಲೈಂಡ್ ಗೊತ್ತಾದಪ್ಪು. ಸೊ ಏನು ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರ್ದೆ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಬಿಡಿದಿಲ್ಲ ಅಂಚನೆ ವಿಜಯ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಅನ್ಪ್ಲೆ ಆ್ಯಂಡ್ ಫೇಸ್ಬುಕ್ ಕೊಡ್ತು ಒಂದಿತ್ತನ ಫಾಲೋ ಮಾಡ್ಕೊಂಡು ಮರಪು ಚಿಂಪ ಅನ್ನೋದು ಇನ್ನಿತ ವ್ಲಾಗ್ ಶುರು ಮಾಡ್ಬೇಕು ಬಲ್ಲ. ವ್ಲಾಗ್ ಸ್ಟಾರ್ಟ್ ಅಪ್ನ ಪ್ರತಿ ಸಲ ಪನ್ಪೆಂಗ್ಲ ಇಲ್ಲೇ ಅಮ್ಮ ಮನ್ಪುನಂಚಿ ನಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಒಂದು ಡ್ಯಾಂಡ್ರಫ್ ದುಪ್ಪಡು ಲಾಂಗ್ ಹೇರ್ ಫಾಲ್ ಬೊಕ್ಕ ಶೈನಿ ಹೇರ್ ಬ್ಲ್ಯಾಕ್ ಹೇರ್ ಮಾತೆಗೆ ಹೆಲ್ಪ್ ಆಪು ನಿಕ್ಲೆಗ್ಲ ಬೋರ್ಡ್ ನಿಂತನ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ಉಂಡು. ಸೊ ವಾಟ್ಸಪ್ ಹಾಯ್ ಮೆಸೇಜ್ ಬಾಳೆ ನಿಕ್ಲೆಗೆ ಮಾತ ಡೀಟೇಲ್ಸ್ ಬರ್ಬೋದು ಆ್ಯಂಡ್ ರಿವ್ಯೂಸ್ಗೋಸ್ಕರ ಇನ್ಸ್ಟಾಗ್ರಾಮ್ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಆ್ಯಂಡ್ ಶಾಂಪು ಪೇಜ್ ಉಂಡು ಚೆಕ್ ಮಾಡ್ತೊಲ್ಲೆ ಓಕೆನಾ. ಸೊ ಬೊಟ್ಟದಾಯ ಪಾರದಿ ಜೀವನ ವಚ್ಚಿ ನಿದ್ರೆಲ್ಲ ಹಾಕೊಂಡು ಸೀದಾ ಬತ್ತೀನಿ ಬಯ್ಯಾಗು ಬಯ್ಯ ಅಂಡು. ಸೊ ತುಗ ದಾದ ಪೂರ ತಿಕ್ಕೊಂಡು ಬಂದೀನಿ ಬಲೆ ಗೈಸ್ ಒಂದು ಎನ್ನ ಕಂಡನಿ ಎಲ್ಲಿ ಎಪ್ಪುನಗ ಅತ್ತಿಗೆನ ಅತ್ತಿಗೆ ಒಲ್ಲರತ್ತಿನ ಕಂಡನ ಅಕ್ಕ ಆರು ಎಲ್ಲಿ ಎಪ್ಪುನಗ ದೆತ್ತಿನ ಬೋರ್ಗೆ ದೆಟ್ಟೆ ನೀರಿಜ್ಜಾಂಡ್ ಇತ್ತೆ ನೀರು ಬೈದು ತುಳ್ಳಿಗೆ ನೆಟ್ಟೆ ತೋಜನ ಮಿಲ್ಲೆಗೆ ನೀರು ಬೈದು ತುಳ್ಳೆಗೆ ಅವಳಿ ಅತ್ತ ನೀರು ಬೈದನ್ ಕೊಟ್ಟುಡ್ಲ ದಾಯ್ತಾ ಐಫೋನ್ ಊರ್ ನೆಡ್ಡೆ ಅವತಾ ಏ ತೂಲೈ ಪೋವು ಏ ತಾಳುಂಡವು ಸುಮಾರು ಗೈಸ್ ಈಗಲೇ ನಾ ಕಂಡನ ಕೈದು ಒಂದುಲ್ಲರ ಕೈಕ್ ತಾಗದು ಕೆತ್ತರ ಅಟ್ಟದು ಓತುನು ಅಂಚಲ ಪಂತಿ ಪೆರೆ ಪಾಟಿಕೆಂಬೇರ್ನ ಐಕ ಕಂಡನೆಗೆ ಹೆಲ್ಪ್ ಮಲ್ಪಗ ಪಂಡದ ಬತ್ತೀನಿ ಏನು ಜಾಸ್ತಿ ವೀಡಿಯೋ ಅನ್ಪಲಕ್ಕೆ ಇಜ್ಜಿ ನನ್ನ ತೋಪಲ್ಲಿ ಅವರ ಜಸ್ಟ್ ಆಗ್ತದಪ್ಪ ಅವನ್ನ ಫಸ್ಟ್ ಒಂದು ನಿಮಿಷ ಕೈಗೊಳ್ಳ ಒಂದು ನಿಮಿಷ ನಾನು ತುಪ್ಪ ಕೈ ತುಪ್ಪ ಇಂಚಿ ತುಪ್ಪಲೆ ಫಸ್ಟ್ ಮೂಲ್ ಗಾಯ ಅಂಡ್ ತೋಲೆ ಮೂಲ್ ಗಾಯ ಅಂಡ್ ಅವನ್ಗೊಂದು ಬತ್ತಲ ಕಡೆ ಮುಲ್ಪ ಕೆತ್ತೇನೆ ರಟ್ಟದನ್ ಒಂದು ಕೃಷಿಕರ್ನ ಜೀವನ ಅದೇ ಆಂಡಲ ಬೈದೇರು ಪಂತಿ ಎಸ್ ಗೈಸ್ ಪಂತಿ ಬೇರುಂಡು ಬಾಯ್. ನೀಟಾದ ಪೆರ ಗೊತ್ತುಜಿ ನಾನು ಕಂಡನಿ ಎಂಚ ಮುಲ್ಪ ನಾಯಿ ತಿಂದಲಕ್ಕ ಪೆರು ಅಂಚರಿ ಯಾಳ ಪೆರೆ ಒಂದುಲ್ಲ ಸರಿ ರಪ್ಪ ಆಡೋನಿ ಕಟ್ಟ ಬೇಗ ಆಡೋನಿ ಕಂಡನಿ ಆರ್ಡರ್ ಅನ್ಪುನೆ ಹಲೋ ಅಣ್ಣ ಪಂತಿ ಬಿ ಪಕ್ಕಡೆ ಸಿಡಿಪ್ಪುನೆ ಹತ್ರ ಇಟ್ಟು ದಾಲಜಿ ಸೇ ಬಚ್ಚೆಲಗದಾಲ ಬೊಂಡ ಎಂಕ್ ಬಣ್ಣೆ ನಿಕ್ಕತ್ತು ಎಂಕ್ ಆಯ್ತು ಅದಿಪ್ಪು ಸಂಡೆ ಆತೈನಿ ಒಂಜಿ ಚೂರು ಅಂದು ಬಿಯರ್ ತುರ್ಪೆ ಎಂಕ್ ಈರು ಇತ್ತು ಬರ್ತದು ಮಿಸ್ ಆಂಡು ಬೊಂಡ ಹೊಡಿತೀನಿ ಅಂಗಡಿ ತೊರ್ಕಲ್ಲ ₹40 ಕೊಡ್ತ ₹40 ಬೊಂಡ ಗೈಸ್ ಆಯ್ತಂಡೆ ₹400 ಬಿಯರ್ ತುರುಡಿ ₹400 ಬಿಯರ್ ಹತ್ತು ₹400 ಬಿಯರ್ಗೆ ಇಂಕ ಆತ ನಾಲೆಜ್ ಉಂಟಾವ ಒಂಜೆ ಕಿರ್ನದು ಒಂಜೆ ಕಿರ್ನದು ರಡ್ಡೆಗ್ ನಾಲದು ರಡ್ಡು ಪುರ ಪರೊಂದಿಜ್ಜಿ ಒಂಜಿ ಮಾರ ಆಚೀಚಿ ಇದು ಬುಂಡೆ ಎಂಕ್ ರಡ್ಡೆ ತೋರ್ಪರಿ ಇದು ತೋರ್ಕ ₹80 ₹400 ಖರ್ಚು ಅನ್ಪೋಡ ಓಡಣ ಒಂದು ಪೂಜೆನ ಉಳ್ಳು ಗೈಸ್ ಆಯ್ತನ್ನ ಅರೆಗೆ ಅರದ ಏತೇ ಕಾಸಿತ್ತನಲ್ಲ ಆರಾದು ಪೋದು ಬರ್ಪುಜೆ ಬಾಕಿ ಅರ್ನ ಕಾಸದು ಕಮ್ಮಿ
ಬಡಿದಿರಾಗೆ ಎಂಗೊಂದು ಬಿಯರ್ ಇರ್ತಲ್ಪ ನಂಗೆ ಐಟು ದಾಯ್ತ ಖುಷಿಯ ಗೊತ್ತುಜಿ ಮಾರೆ ಆ ಕೈಪೆ ಬಿಯರ್ ಅಂಚ ಪಂಡಿಗೆ ಅಂತ ಎಷ್ಟು ಮಂತ್ ಗೊತ್ತುಜಿ ಅవి ನಾವು ಸ್ಮೆಲ್ಲಿಗೆ ಇಂಕ್ ನರಕಾಪು ಎಂಚ ಪರ್ಪೆರ ದೇವರೆ ಐಟಿ ಈ ಕಲಿ ಮಾತ ಪರೋಡು ಓರ ಪರ್ದುಲ್ಲ ಅಭ್ಯಾಸ ನಿಕ್ಲು ಖುಷಿ ಓರ ಇಲ್ಲ ಪರ್ತದುಲ್ಲ ಅಂತ ಶಿಶಿ ನರಕ ಪರ್ದಾರಿಗೆ ಕಂಪೆನಿ ಆಪಡಾತ ತೂಲೆಗೆ ಬಾರಿ ಸರುಲ್ಲೇರವ ಒಂದೇ ನಿಕ್ಲಿ ಓಲಾಂಡಲ್ಲ ತೂತಾರ ಖಂಡನೆ ಹೊಡೆದಿರ ಅಜ್ಜಲ್ಲ ಪರಂಡ ಎಡ್ಡೆ ಅಂಡರ್ಸ್ಟ್ಯಾಂಡಿಂಗ್ ಇಪ್ಪನಿಗೆ ಓ ಇಟ ಓದುದೇನು ಗಲಾಟೆ ಆಪನೆ ಕಮ್ಮಿಗೆ ಅಂಚನೆ ನೀ ಕಣಲೆ ಕುಲ್ದು ಪರ್ಕ ಐನ್ಲ ವಿಡಿಯೋ ಅನ್ಪುಗ ಫುಲ್ ವೈರಲ್ ಆಪು ಇಲ್ಲ ಅಲ್ಲಿಗೆ ಡಪ್ಪಿರ್ ಇಲ್ಲಲು ಮಾಮಿ ಮಾಮನ ಎದುರು ಕುಲ್ಲಾಗ ನಮ್ಮ ಇಂಚಿ ಕುಲ್ಲುದು ಅಜ್ಜಲ್ಲ ಪರ್ಕ ಮಾಮಿ ಮಾಮು ತೂಪೇರಲ್ಲ ಐನ್ ವಿಡಿಯೋ ಅನ್ಪುಗ ಇಡೀ ಕಬಾರ್ ಫುಲ್ ವೈರಲ್ ಆಪು 1 ಮಿಲಿಯನ್ ವ್ಯೂಸ್ ತೂಲೆ ಬರ್ತದ ಒಂಜೇ ತಿಂಗಳು 100K ಸಬ್ಸ್ಕ್ರೈಬ್ ಮರ್ಯಾದೆ ಪರಿ ಹೊಡ್ತಿಯಾರ್ ಆಯ್ತಾ ಮರ್ಯಾದೆ ನಮ್ಮ ಕಾಸರು ನಮ್ಮ ಪರಪನೇಟ್ ತಪ್ಪುಂಡ ಜನ ಕೊರ್ಬೇಕು ಪೊನಗ ಕೊರಿಯ ಇಲ್ಲರ ಮಾಮಿ ಮಾಮನ ಗ್ಯಾರಂಟಿ ಸತ್ಯ ಸತ್ಯ ಅಲ್ಲ ಒಟ್ಟಿಗೆ ವಿಡಿಯೋ ಅನ್ಪೋಡು ವಿಡಿಯೋ ಅನ್ಪೋಡ್ಸಿ ವಿಡಿಯೋ ಅಂದ್ರೆ ನಾವು ಕಡೆ ಮರ್ಯಾದೆವು ಕೊರ್ಬದ ಕೊರ್ಬದ ಮಾಮಿ ಮಾಮನ ಎದುರು ಯಾರನ್ನ ಇಲ್ಲ ಪರೋಡು ವಿಡಿಯೋ ಎಲ್ಲ ಮನ್ಪೋಡು ಈರು ನೆಕ್ ಧೈರ್ಯ ಗಾಡಿ ಉಲ್ಲಾರ ಯಾನ್ ಪರ್ವೆ ಯಾನ್ ಬೋಡ್ತನ ಒಂಜಿ ಬಾಕ್ಸ್ ಕಣ್ಪರ್ವೆ ಓಕೆ ತೂಕ ಮುಕ್ಕರಾಟ ಕಣಪ್ಪೆ ಯಾನೊಂಜಿ ಪರ್ಪೆ ಏನಿ ಕ್ಲಾಸ್ ಪರ್ ವಿಡಿಯೋ ಅನ್ಪೆ ನಿಖಿಲ್ ಗೈಸ್ ನಿಖಿಲೆ ಸಾಕ್ಷಿ ನೆಕ್ ಸತ್ಯ ಅದ ವಿಡಿಯೋ ಅನ್ಪೋಡು ಒಕ್ಕೆಲ್ಲ ಪನಿಯರಲ್ಲಿ ವಿಡಿಯೋ ಪಾಡೋರ್ಚಿಂದು ಎಡಿಟೆಡ್ ಐನ್ ಕಟ್ ಮನ್ಪುಂಡು ಈ ಉತ್ಸಾಹ ಕೆಲವ್ದು ಕಟ್ ಮಂತ ಬೇರೆ ಗೊತ್ತುಂಡು ವಿಡಿಯೋ ಏನಡ ಐನ್ ಪಾಡೋಚ್ ಏನ್ ಪಾಡೋಚ್ ಬಂದು ಏನೋ ಹಂಡನಿ ಉತ್ಸಾರಲ್ಲ ಯಾವ ಕತ್ತಿ ಪರ್ತೇಂಡು ಇನ್ನೊಂದು ಅನ್ಪೋಚಿ ಈ ರತ ಸಾನೆ ಆಡ್ತೀನಿ ಸರಿ ಗಾಯ್ಸ್ ಬಚ್ಚಿಂಡು ತುಲೆ ಫುಲ್ ಸ್ವೆಟ್ ಆತೀನಿ ಆಕ್ಚುಲಿ ಇಂಕ ಎಕ್ಸಸೈಸ್ ಒಂದು ಯಾವತ್ತ ಏನು ಗೊತ್ತುಂಡ ಇಂದ ಮಸ್ತ್ ಜನ ಮೆಸೇಜ್ ಪನ್ಪೇರು ದಾದ ಪಂಡ ವರ್ಕ್ ಫ್ರಮ್ ಹೋಮ್ ಜಾಬ್ ಇತ್ತನ ಪಲ್ಲೆ ಪನ್ಪಾರು ಬಟ್ ಒಂಜಿ ವಿಷಯ ವರ್ಕ್ ಫ್ರಮ್ ಹೋಮ್ ಒಂದು ಪನ್ಪೇರದ ಎನ್ನ ಪ್ರಕಾರ ಈ ಸಾಫ್ಟ್ವೇರ್ ಅಂಚಿನ ಒಂದು ಪೂರ ಇದು ಕೆಲವುದು ಪೂರ ಬೈದನಿಗೆತ ವೆಬ್ದ ಆಯ್ತಾನಿತ್ತ ಅಂದ್ ಡಾಟಾ ಎಂಟ್ರಿ ಪೂರ ಐನ್ ಪೂರ ನಂಬರೇ ಪೋಚಾವ ಐಕ್ ಪೂರ ಕಾಸು ಕಟ್ಟ್ರೆ ಇಪ್ಪುಂಡು ಇಂಕ್ ಈತ ಜನ ಪನ್ನಾಗ ಆಲ್ಮೋಸ್ಟ್ ಇಂಕ್ ಒಂಜಿ 100+ ಮೆಸೇಜ್ ಬೈದುಂಡು ಇಂದೇ ವಿಷಯ ಅಕ್ಕ ವರ್ಕ್ ಫ್ರಮ್ ಹೋಮ್ ಜಾಬ್ ಇತ್ತನ ಪಲ್ಲೆಂದು ಯೂಟ್ಯೂಬ್ದ ವೀಡಿಯೋಸ್ ಮಾತ್ರ ತೂದು ಮಸ್ತ್ ಜನ ಮೆಸೇಜ್ ಮನ್ಪಾರು ಬಟ್ ವರ್ಕ್ ಫ್ರಮ್ ಹೋಮ್ ನಿಕ್ಲಿಗೆ ದಾಲ ಓನ್ ಮನ್ಪಾರ ಆಪು ಜನ ಎನ್ನ ಕ್ವೆಶನ್ ದೇಪಂಡ ಇತ್ತೆ ಆಲ್ಮೋಸ್ಟ್ ಫ್ರಾಡ್ ಬರೋದುಂಡು ವರ್ಕ್ ಫ್ರಮ್ ಹೋಮ್ ಜಾಬ್ ಅಪ್ಲೈ ಮನ್ಪುಲೆ ಲಿಂಕ್ ಓಪನ್ ಮನ್ಪುನಾಗ ನಿಕಲ್ನ ಇಡೀ ಮೊಬೈಲ್ ಹ್ಯಾಕ್ ಆದು ಆಪುನಾದುಪ್ಪು ಬೊಕ್ಕ ಕೆಲವು ಮಾತ ನಿಕ್ಲಿಗೆ ಅಮೌಂಟ್ಗೆ ಏನು ಬೇರೆ 400 ರೂಪಾಯಿ ಕಟ್ನತ 400 ರೂಪಾಯಿ ಕಟ್ನ ಅಲ್ಪ ಸಂಬಳ ತಿಕ್ಕೊಂಡು ಅಂಚಪುರ ಪನ್ಪುನು ಬೊಕ್ಕೊಂಜಿ ಒಂಜಿ ಫ್ರಾಡ್ ಆತನು ಮುರನಿ ನಾನು ಕನ್ನಡ ಬ್ಲಾಗ್ ಪಾಡ್ವೆ ಏರ್ಪೋರ್ಟ್ದು ಜಾಬ್ ಒಂದು ಬರ್ತದನ ಮೆಗ್ಗೆನ ಅಮ್ಮನ ಮೊಬೈಲ್ಗೆ ಬರ್ತೀನಿ ಮೆಗ್ಗೆನ ನೆಕ್ ಸೊ ಇಂಚಿನ ಪೂರ ಫ್ರಾಡ್ ಮಸ್ತ್ ಉಂಡು ಐನ್ ಪೂರ ನಂಬುದು ಸತ್ಯವನ್ಪೆ ಇಂಚಿನ ಪೂರ ನಂಬುದು ಉಂಡತೆ ನಿಗಲು ವರ್ಕ್ ಫ್ರಮ್ ಹೋಮ್ ಜಾಬ್ ತಿಕ್ಕೊಂಡೆ ಯಾರು ಪಂಡ ನೆನಪೊಡ್ಚಿ ಆಯ್ತು ಮಸ್ತ್ ನಿಗಲು ವರಿ ಮಲ್ಪೊಡ ಹಾಕೊಂಡು ಸೊ ಖಂಡಿತ ಎನ್ನ ಕಡೆ ಅದನ್ನು ವರ್ಕ್ ಫ್ರಮ್ ಹೋಮ್ ಜಾಬ್ ಇತ್ತು ನಂಗೆ ಖಂಡಿತ ನಾನು ಅಪ್ಡೇಟ್ ಕೊರ್ಪೆ ಬಟ್ ಇಜ್ಜಿ ಎಂಕ್ಲ ಮೀಡಿಯಾ ಫೀಲ್ಡ್ ದಂಡ ಉಂಡು ಎರಡು ಮೀಡಿಯಾ ಫೀಲ್ಡ್ ಇತ್ತನ ಪಲ್ಲೆ ವರ್ಕ್ ಫ್ರಮ್ ಹೋಮ್ ಉಂಡು ವರ್ಕ್ ಫ್ರಮ್ ಹೋಮ್ ಉಂದತ್ತು ಪಾರ್ಟ್ ಟೈಮ್ ಉಂಡು ಯಾನ್ ಪೋಪುನು ಪಾರ್ಟ್ ಟೈಮ್ ಹೆಂಗನ ಮಧ್ಯಾಹ್ನ ಮುಟ್ಟ ಬೇಲೆಗೆ ಹೋಗ್ಪುನು ಖಾಲಿ ಹೆಂಗೆ ಸೋಮವಾರಲ್ಲ ಬುಧವಾರೆಲ್ಲ ಮಾತ್ರ 4 ಗಂಟೆ ಮುಟ್ಟ ಬೇಲೆ ಎಪ್ಪುಂಡು ಸೊ ವರ್ಕ್ ಫ್ರಮ್ ಹೋಮ್ ಉಪ್ಪುಜಿ ಗೈಸ್ ನನ್ನ ಮಿಗ್ದಿರ್ತಿ ಮಲ್ತಂದಲ್ಲ ಅವು ಕೆಲವು ಪೂರ ಲಕ್ಕಡ್ ತಿಕ್ಕುನು ಗೊತ್ತಾಂಡೆ ಆಯ್ಕೆ ಆತೆ ಪೂರ ಇನ್ಫ್ಲೂಯೆನ್ಸ್ ಅವು ಪೂರ ಬೋರ್ಡ್ ಹಾಪುಂಡು ಸೊ ಐದು ನಿಕ್ಲಿ ದಾದಂಡಲ್ಲಿ ಇಲ್ಲಡೆ ಒಂದು ದಾದಂಡ ಸ್ವಂತ ಮನ್ಪಡಿತೆ ಮಸ್ತ್ ಜನ ಊದ್ಬತ್ತಿದ ಮಲ್ತೊಂದುಲ್ಲೇರು ಬತ್ತಿದ ಮಲ್ತೊಂದುಲ್ಲೇರು ಬತ್ತಿನಿಗ್ಲೆ ಮಿಷಿನ ಓಡೊಂದಿಜ್ಜಿ ಕಲ್ಲುಡು ಮಂತದ್ಲ ಮನ್ಪರೆ ಹಾಪುಂಡು ಒಂತೆ ಪರ್ತಿ ಕಾಣತದ ಪೂರ ಐನಿಕ್ಲು ಶಾಪ್ಗೆ ಪೂರ ಸೇಲ್ ಮನ್ಪುಲೆ ನಮ್ಮ ಮನಸ್ಸು ಮಂತನ ಊಲ ಹಾಪುಂಡು ಗೊತ್ತಾಂಡೆ ನಮ್ಮ ಕೈಟ್ 200-300 ರೂಪಾಯಿ ಲಾಭ ಪಂಡ ನಮ್ಮ ಮನಿಪಂದೆ ಫುಲ್ಲುಂಡ ಎಲ್ಲದ ನಾವು 200-300 ರೂಪಾಯಿ 2,000-3,000 ಹಾಪುಂಡು ಓಕೆನಾ ಸೊ ಬತ್ತಿದ ಬಿಸ್ನೆಸ್ ಮನ್ಪೋಲಿ ಬೊಕ್ಕನಿಗಳಿಗೆ ಅಗರ ಬತ್ತಿದ ಮನ್ಪೋಲಿ ಬೊಕ್ಕ ಮಸ್ತ್ ಉಂಡು ಆಪ್ಷನ್ಸ್ ಮಸ್ತ್ ಉಂಡು ತರಕಾರಿ ಇಲ್ಲಲು ಒಂಚೂರು ಜಾಗ ಹತ್ರ ತರಕಾರಿದ ಬೀಜ ನಿಕ್ಲಿಗೆ ಪೂರ ಸಂತೆ ಡೈಟ್ ನೆಟ್ ಪೂರ ತಿಕ್ಕೊಂಡು ಸೊ ಐನ್ ಕಾಣತ್ತದ ತರಕಾರಿ ಮಾರೋಲಿ ನಮ್ಮ ಮನಸ್ಸು ಮಂತ್ರ ಊಲ ಹಾಪುಂಡು ತೂಲೆ ಎಷ್ಟೋ ಜನ ಈ ಮಧ್ಯಪ್ರದೇಶದ ಬತ್ತದ ಪೂರ ನಮ್ಮ ಊರು ಪೂರ ಬಿಸ್ನೆಸ್ ಮಂತದ್ದು ಲಕ್ಷಗಟ್ಟ ಸಂಪಾದನೆ ಮಂತದ್ದು ಲೇರು ಇಜ್ಜಿನ ಮನ್ಪೂಜಿ ಒಂಜಿ ಪಾನಿಪುರಿ ಅಂಗಡಿದಾಯ ಸಮೇತ ದಿನಕ್ಕೆ 2,000-3,000 ಅರ್ನಿಂಗ್ಸ್ ಮನ್ಪೆ ಕಾಲ್ ಲಾಭ ಓಕೆನಾ ಸೊ ನಮ್ಮ ಮಾತ್ರ ನಾನೆಲ್ಲ 15,000-20,000 ಸಂಬಳಡಿ ಜೀವನ ಮನ್ಪಲಕ ಆತಂದೆ ಪಂಡ ನಮ್ಮ ಒಂಚೂರು ಮಂಡೆ ಖರ್ಚು ಮಲ್ತೊಂಡದೆ ನಮ್ಮಕ್ಲ ಸಕ್ಸಸ್ ಆರ ಸಾದಿ ಉಂಡು ಸೊ నేను ಪನ್ಕಂದ ದಯ ಪಂಡಂಗೆ ಒಂಚೂರು ಎಕ್ಕಡ್ಲ ಬತ್ತ ನಾಕ ವರ್ಕ್ ಫ್ರಮ್ ಹೋಮ್ ಜಾಬ್ ಇತ್ತು ಒಂಜಿ ಪಂಡದ ಗುಡ್ಲೆ ಅಂದು ಸೊ ಐಕ್ ಪಂಡಿನಿ ನಾನು ಬೊಕ್ಕ ಒವ್ವೇ ರೀತಿದ ಇಂಟೆನ್ಷನ್ ಇಜ್ಜಿ
ಆಯ್ನಾತು ನಿಕ್ಕಲು ದಾದಂಡ ಓನ್ ಮನ್ಪೆರೆ ತೂಲೆ ಬೊಕ್ಕ ನಂಡಡು ದಾಯ ನಮ್ಮ ಬೇಲೆ ಮನ್ಪೋಡು ಆತಾ ಬೊಕ್ಕ ಕಲ್ಪುನಾಗ ನಮ್ಮ ಎತ್ಲಾ ಖರ್ಚು ಮಂತದುಪ್ಪ ಈ ಇತ್ತೆ ಬೇಲೆ ದಿಕ್ಕನಂಕ ಖಾಲಿ 10,000 ಸಂಬಳಗ ಬೇನ್ಪ ಯಾನ್ ಫಸ್ಟ್ 5,000 ತಿಂಗಳಿಗೆ ಬೇನೊಂದಿತ್ತು ನಾಳು ಇತ್ತೆ ಓಕೆ ಮಲ್ಲೇಜಿ ಎನ್ನ ದಾದ ಒಂದು ಎಕ್ಸ್ಪೀರಿಯನ್ಸ್ ಉಂಡು ಸೊ ಐಕ್ ತಕ್ಕ ಸ್ಯಾಲ್ರಿ ಎಲ್ಲ ತಿಕ್ಕೊಂದುಂಡು ಬಟ್ ಎನ್ನಿತ್ತೆ ಪಾರ್ಟ್ ಟೈಮ್ ಮಲ್ತೊಂದುಪ್ಪುನು ಫುಲ್ ಟೈಮ್ ಬೇಲೆ ಮಂತೊಂದಿಜ್ಜಿ ಓವೇ ಒಂಜಿ ಚಾನಲ್ ಪಾರ್ಟ್ ಟೈಮೇ ಮಲ್ತೊಂದುಪ್ಪುನು ಎನ್ನ ಫುಲ್ ಟೈಮ್ ವರ್ಕ್ ಪಂಡ ಅವೇ ಎಂಕಲ ಹೇರ್ ಆಯಿಲ್ ಬಿಸ್ನೆಸ್ ಉಂಡತೆ ಶಾಂಪೂ ಆ್ಯಂಡ್ ಹೇರ್ ಆಯಿಲ್ ಬಿಸ್ನೆಸ್ ಸೊ ಅವೇ ನಮ್ಮ ದಾದಂಡಲ ಮನಸ್ಸು ಮಾತ್ರ ಆ ಪುಣಿತೆ ಸೋಪುದ ಮನ್ಪೇರಿಗೆ ಮಸ್ತ್ ಜನ ನಮ್ಮ ಸುತ್ತಮುತ್ತಲ ತಿಕ್ಕುನೆಗ್ ಬೋಡಾಯಿನ ಕರಿಬೇವು ಐತನೆತ್ತ ಪೂರ ಬುಕ್ಕ ಕೆಲವು ನಿಖಿಲೆ ಗೊತ್ತಾಯ್ಜಿಂದ ಐಕ್ ಬೇಸ್ ಅವು ಪೂರ ದಾದ ಪೂಡ್ ಪಂದ್ ಕೇಳಿ ಹೆಂಗ ಸೋಪುದ ಇಂಚ ಮನ್ಪುನ ಬಂದು ಗೊತ್ತುಂಡು ಗಾಣ ಇಂಟ್ರೆಸ್ಟ್ ಇತ್ತು ನನ್ನ ಮಾತುಲು ಮೆಸೇಜ್ ಪಾಡ್ರೆ ಪೂಚಿ ಬೊಕ್ಕ ರಿಪ್ಲೈ ಮಂತಿಜಿ ಮನದ ಪನ್ನೂರ್ಚಿ ನೇ ಪಂಡ ರಾಶಿ ಮೆಸೇಜ್ ಬರ್ಪುಣೆ ಹೆಂಗೆ ಗೊತ್ತಾಂಡೆ ಇನ್ನು ತೂದು ಸಾಕಾಪುಂಡು ಕೆಲವುದಕ್ಕೆ ಮಾತ್ರ ರಿಪ್ಲೈ ಕೊರೊಂದು ಉಪ್ಪೆ ಸೊ ಅಂಚಾದು ಒಂಚ ವೇಳೆ ಇಂಟ್ರೆಸ್ಟ್ ದಾಲ ಇತ್ತಂಡ ನಿಕಲ್ ಕಮೆಂಟ್ ಪಂಡಲ್ಲ ಓಕೆ ನೆಕ್ಸ್ಟ್ ಅಂಚಿನದಾಲ ವೀಡಿಯೋ ಮನ್ಪರೆಗೆ ತೂಪೆಯಾನು ಓಕೆನಾ ಸೊ ಗೈಸ್ ಇತ್ತೆಯಾನು ಆಂಡ್ ಪಂತಿದ ಬೇಲೆ ಆಂಡ್ ನಾನು ಇಲ್ಲಾಗ ಪೋಪುನು ಸೊ ಇಂಥ ಬ್ಲಾಗ್ ನೀಡಿ ಏನು ಅಂತಂದ್ರೆ ಇಷ್ಟ ಆಯ್ತು ಲೈಕ್ ಮಾಡ್ಬೇಕು ಶೇರ್ ಮಾಡ್ಬೇಕು ಕಮೆಂಟ್ ಮಾಡ್ಬಿಡಿ ಎಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಿದ್ರೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಅಂಚಿನ ವಿಜಯ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ಪ್ಲೆ ಆ್ಯಂಡ್ ಫೇಸ್ಬುಕ್ ತೋನಿತ್ರ ಫಾಲೋ ಮಾಡ್ಬಿಡ ಮರಪೋಚಿನ ಪನ್ನೊಂದು ಎಲ್ಲದ ಬ್ಲಾಗ್ ತಿಕ್ಕಗ ಟೇಕೆ